ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ರಾಮ್ದೀಪ್ ಯೂಟ್ಯೂಬ್ ಚಾನೆಲಿಗೆ ನಿಕ್ಲಿಗೆ ಸ್ವಾಗತ. ಪೆಪ್ಪರ್ ಚಿಕನ್ ಎಂಚ ಸುಲಭಡ್ ಮನ್ಪೊಲಿ ಪಂದ ಐತ ರೆಸಿಪಿ ತೋಜಪ ಒಂದುಲ್ಲೆ ನೆಕ್ ಜಾಸ್ತಿ ಸಮಯದ ಅಲ್ಲದೆ ತೊಂದಿಜೆ ಇಂದೊಂಜಿ 10-15 ನಿಮಿಷಗಳ ಮಲ್ತದು ಮುಗಿಪೊಲಿ. ನಿಕುಲ್ಲ ಈ ರೆಸಿಪಿನೊರ ಟ್ರೈ ಮಲ್ಪುಲೆ. ಒಂಜಿ ಚಮಚ ಸೋಂಪು ಪಾಡೋಡು, ಒಂಜಿ ಚಮಚ ಜೀರ್ದೆರಿ, ಒಂಜರ ಚಮಚದಾತು ಎಡ್ಡೆ ಮುಂಚಿ ಪಾಡಿಯೆ. ನೇನು ಲಾಯ್ಕ್ ಫ್ರೈ ಮಲ್ಪುಗ ಒಂದು ಫ್ರೈ ಆಗಿನಿರ್ದು ಬೊಕ್ಕ ನೇನು ಪೊಡಿ ಮಲ್ಪೊಡು. ಪೊಡಿ ಮಲ್ಪುನಾಗ ನೀರು ಪಾಡಂದೆ ಪೊಡಿ ಮಲ್ತಂಡಾಂಡು ಇತ್ತೆ ಬನಾಲದೆ ತೊಂಡು ಮೆಕ್ಯಾನು ಮೂಜಿ ಚಮಚದಾತು ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಮೂರು ದೀದಿನ 2 ಕಂಡೆ ನೀರುಳ್ಳಿ, ಮಲ್ಲ 2 ಕಂಡೆ ನೀರುಳ್ಳಿ ಪಾಡಿಯೆ. ನೇಲ್ಲಂಚೆನೆ ಶೋಕು ಫ್ರೈ ಮಲ್ಪೊಡು, ಒಂದು ಶೋಕು ಬೀಯೋಡು ನೀರುಳ್ಳಿ. ಪಜ್ಜಿ ಸ್ಮೆಲ್ ಪೋಯ್ನೆಟ್ಟ ಫ್ರೈ ಮಲ್ಪೊಡು ನೀರುಳ್ಳಿ ಬೇಯೋಡು. ಅಂಚೆನೆ ನೆಕ್ ಬೇವ್ರ ಸೊಪ್ಪು ಪಾಡೋಡು, ಬೊಕ್ಕ 3 ದೀತಿನ 2 ಕಾಯಿ ಮುಂಚಿ ಪಾಡೊಂದುಲ್ಲೆ. ಅಂಚೆನೆ ಒಂಜಿ ಚಮಚ ಜಿಂಜರ್ ಗಾರ್ಲಿಕ್ದ ಪೇಸ್ಟ್ ಪಾಡೊಂದುಲ್ಲೆ. ಅಂಚೆನೆ ಶೋಕು ನೇನು ಫ್ರೈ ಮಲ್ಪೊಡು ನೆತ್ತಲ ಬಜ್ಜಿ ಸ್ಮೆಲ್ ಪೋವೋಡು. ಒಂಜಿ ಚಮಚ ಗರಂ ಮಸಾಲದ ಪೊಡಿ ಪಾಡ್ಗ, ಒಂಜಿ ಚಮಚ ಮಂಜಲ್, ಅಂಚೆನೆ ಒಂಜಿ ಚಮಚ ಉಪ್ಪು ಪಾಡ್ದು ನೀನು ಶೋಕು ಮಿಕ್ಸ್ ಮಲ್ಪೊಡು. ದೆಕ್ಕು ದಿತ್ತಿನ ಕೋರಿ ಪಾಡೊಂದುಲ್ಲೆ ನೆಟ್ಟೊಂಜಿ 3/4 ಕಿಲ ತಾತುಂಡು ಕೋರಿ. ನೇನು ಲಾಯ್ಕ್ ಮಿಕ್ಸ್ ಮಲ್ಪುಗ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ಕೋರಿನ ಬೇಯ್ಯರೆ ಬಿಡ್ತೆ. ಕೋರಿ ಮೀಡಿಯಂ ಫ್ಲೇಮ್ಡ್ ಬೇಯೊಂದು ಪಡ, ಮೀಡಿಯಂ ಫ್ಲೇಮ್ಡ್ ಬೇಯ್ತಂಡ ಲಾಯ್ಕ್ ಬರ್ಪುಂಡು.
ಕೋರಿ ಲಾಯ್ಕ್ ಬೇಯ್ತಂತೋಲೆ. ಇತ್ತನಿಕ್ ಪೊಡಿ ಮಲ್ತಿತ್ತಿನ ಪೌಡರನ್ನು ಪಾಡ್ಗ. ಪೌಡರ್ ಪಾರ್ದು ಕೋರಿನ್ ಜಾಸ್ತಿ ಬೇಯ್ಪಾಯರ ಇಜ್ಜಿ. ಉದ್ದು ದೀತಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲ. ಪೆಪ್ಪರ್ ಚಿಕನ್ ರೆಡಿ ಆಂಡ್ ಲೈಕ್ ಬೈದುಂಡು ನಿಕುಲ್ಲ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ. ಥ್ಯಾಂಕ್ ಯು.